ಹೇ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಂಡ್ಯದ ವ್ಲಾಗ್ಗೆ ಮಾತೆರೆಗಳ ಸ್ವಾಗತ ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ವ್ಲಾಗನ ಮಂಡ್ಯ ಗೊತ್ತಾ ನಚ್ಚಲದು ಶೇರ್ ಮಾಡ್ಕೊ ದುಮ್ಮುನ್ ತೋಡು ನಮ್ಮ ಪಿರಾಜೋದ ಕಾಯ್ಸಂಕಲ್ಲ ಟ್ರೈನ್ ಪಿದಾಡ್ತದೆ ಏತು ಉದ್ದ ಬಂದು ಮಸ್ತ್ ಉದ್ದದ ಟ್ರೈನ್ खत्म हो गया मस्त तेतुन मरंदु अता इसने में ते चापरे गुंता काफी ಕಾಫಿಗೆ ತಂದೆ ಸುಮಾರು ದಿನ ಹಣ್ಣು ಕಾಫಿ ಬರಂದ್ರೆ ಅಂಚದು ಅರೆ ಚಹಾ ಬರೋದು ಶೋಕ್ ಇಂಥ ಕಾಫಿ ಶೋಕ್ ಆಗಿ ನಂಗೆ ಕಾಫಿ ಬರೋದು ಏತು ತಿಂಗೋಳು ಹಣ್ಣು ಗೊತ್ತಿಲ್ಲ ಕಾಫಿನೇ ಬರ್ತೀನಿ ಫಸ್ಟ್ ಟೈಮ್ ಕಾಫಿ ಬರೋದಿಲ್ಲ ಕಾಫಿ ಬಂದ ಜೀವ ಬರೋದಿತ್ತ ಮೇಲೆ ಚಹಾ ಬರ್ದು ಅಭ್ಯಾಸ ಆಯ್ತದ ಕಾಫಿ ಬರೋದು ಟೈಮ್ ಅಣ್ಣ ಯಾರು ತಿಂಗಳು ಗಟ್ಟಲೆ ಕಾಫಿ ಬರೋದು ಚಹಾನೇ ಬರ್ಪುನ ಚಹಾ ನಮ್ಮ ಒಲ್ಲ ನಮ್ಮ ಒಲ್ಲ ಬಾಂಬೆಡಲ್ಲ ನೆಕ್ಸ್ಟ್ ಬಿಟ್ಟೆ ಅಂತ చాలుండా అయితే కాఫీ బరోదిಲ್ಲ ಚಹಾ ಮಸ್ತ್ ಟೈಮ್ ಕಾಫಿ ಬರೋದು ಕಾಫಿ ಇಷ್ಟ ಕಾಫಿ ರಾತ್ರಿ ಎಲ್ಲ ಮಸಾತಿ ಅದೊಂದು ಸಾವಿರ ಕೊಟ್ಬಿದ್ದು ಬರ್ತೀನಿ ಅಡ್ತೀನಿ ಮತ್ತೊಂದು ಸಾವಿರ ಕೊಟ್ಬಿದ್ದು ಈಗ ಮತ್ತೊಂದು ಗೌರ್ಮೆಂಟ್ ಕಾಂಟ್ರಾಕ್ಟರ್ रात्री नसला आधी तिच्या चूर पाला घेतो निघते मेरा एडे तिच्या तिथे काफी बरोबर सध्या कोणी काफी ಬರ್ತೀವಿ ಅಂಚು ಮುಟ್ಟೋಡು ನನ್ನ ನೆಟ್ಟು ಪೋಡು ಅಂಚು ಇಟ್ಟೋಡು ನನ್ನ ನೆಟ್ಟು ಪೋಡು ಬನ್ನ ಅಂಚಿ ಪೋಂಡ ಔಟ್ ಸೈಡ್ ಹೋಗಲ್ಲ ಬಕ್ಕ ಸೀದಾ ಇಂಚ್ ಸೈಡ್ ಪೋಂಡ ಇಂಚ್ ಔಟ್ ಸೈಡ್ ಹೋಗ ಎಸ್ಕಲೇಟರ್లో పోవాలి
ನಮ್ಮ ಇತ್ತೆ ತಿಂಡಿ ತಿಂದ್ರೆ ಹೋದಿಲ್ಲ ಫ್ರೆಶ್ ಅಪ್ ಅದು ಇಲ್ಲ ಬತ್ತದು ಬ್ರಷ್ ಮಾಡ್ತದು ಕಂಡೆ ಲೇಟ್ ಅಣ್ಣದ ஒரு மறுமறை மட்டண்டு ಅದು ಮೂಲೆ ತಿಂಡಿ ತೆತ್ಕೊತ್ತ ಬಂಡೇರು ಅಜಾದ್ ಹೋದಿಲ್ಲ ಇವಾಗ ಕ್ಲೇಗಿತ್ತೆ ಹನುಮಂತನ ತೋರಿಸ್ಕೊಳ್ತಿಲ್ಲ ಟಡಾನ್ ಹನುಮಂತದಲ್ಲಿ ತೋಜನ ತುಂಬಗೆ ತೋಜ ಒಂದು ಇಪ್ಪಂದು ಫ್ಲ್ಯಾಶ್ ಹನುಮಂತ ಇಲ್ಲದ ಬಿಲ್ಡಿಂಗಡು ಇತ್ತು ಕಟ್ಟದನ ನೆಕ್ಸ್ಟ್ ನಮ್ಮ ಪೋಯಿನ ನಮ್ಮನ ಇಲ್ಲದ ಬರಿಟೊಂಜಿ ಹೋಟೆಲ್ ಉಂಡು ಒಂತೆ 5 ನಿಮಿಷ ನಡಪಡು 5 ನಿಮಿಷ ನಡತದ ಆಯ್ಬೊಕ್ಕ ಒಂಜಿ ಹೋಟೆಲ್ ತಿಕ್ಕೊಂಡು ಅಂಚ ನಣ್ಣೆಲೆ ಸೊಂಪೋಯಿರು ಅಲ್ಲ ಸೊಂಪೋದು ಟಿಫಿನ್ ಮಲ್ಪೊಗ ಬಂದು ಮಾರ್ನಿಂಗ್ ದಾಲ ತಿನ್ನಂದೆ ಬತ್ತಿತ್ತಾತ ಅಂಚಾದು ಬೊಕ್ಕ ಅಜ್ಜಿಲ್ಲಡಿ ಏರ್ಲ ಇಜ್ಜೇರು 6 ಇಪ್ಪುನ ಅಂಚಾದ ತಿಂಡಿ ಮಲ್ಪರೆಗ್ ಪೂರ ಏರ್ಲ ಇಜ್ಜಿ ಆರ್ಲ ಡೈಲಿ ಔಟ್ಸೈಡೆ ತಿಂಪುನ ಅಂಚಾದ ನಮ್ಮಲ ಇತ್ತೆ ಒಂಜಿ ಮಾರ್ನಿಂಗ್ ಪಿದಾಯ್ಡ್ ಒಂಜಿ ಮಲ್ತೊಂಡ ಬೊಕ್ಕ ಯಾನ್ ಮಲ್ತೊಂಬೆ ಪಂಡೆ ಅಂಚಾದ ಮಾರ್ನಿಂಗ್ ಬತ್ತಿ ಕೂಡಲೇ ಆಪುಜತ ರೆಸ್ಟ್ ಮಲ್ಪೊಡು ಸಾಕಾದಿಪ್ಪುಂಡು ಅಂಚಾದ ಮಾರ್ನಿಂಗ್ ಒಂಜಿ ಬ್ರೇಕ್ಫಾಸ್ಟ್ ಮಲ್ತದು ಮಧ್ಯಾಹ್ನ ಲಂಚ್ಗೆ ನೀನಂಡಲ ಮಲ್ಪುವೆ ಬಂದು ಪಂಡೆ ಐಕದು ಓಕೆ ಬಂದು ಕಾಂಡೆ ಮೂಲು ಬತ್ತದು ಪೂರಿ ಬಾಜಿ ದೆತೊಂಡ ಬೊಕ್ಕ ದಾಲ ಮನಸ್ಸಿಜ್ಜಿ ತಿನ್ರೆಗ್ ಟ್ರಾವೆಲ್ ಪೂರ ಮಲ್ತು ಬತ್ತಿಪ್ಪತ ಅಂಚಾದ್ ಕಾಫಿ ಒಂಜಿ ಪರ್ದಿತ್ತೆ ಎಂಕ್ ರೈಲ್ವೆ ಸ್ಟೇಷನ್ಡ್ ಅಂಚಾದ್ ಯಾವೊಂದಿನ್ಯೆ ನೆಕ್ಸ್ಟ್ ಮುಲ್ಪದ ಏರಿಯಾ ಮಾತ ನಿಕುಲು ತೋಲಿ ಬರಿಕ್ಕೆ ಇಲ್ಲು ಒಂದು ಶಿವನ ಟೆಂಪಲ್ ಅಲ್ಪದ ಶೋಕಿತ್ತನ್ ಬಟ್ ನಿಕ್ಲಿಗ್ ವಿಡಿಯೋನು ಮಲ್ಪರೆ ಎಂಕ್ ನೆನಪೇಜ್ಜಿ ಅವಾಯಿ ಬೊಕ್ಕ ಇಲ್ಲು ಇಂಚನೆ ಬರಿಕ್ಕೆ ಇಪ್ಪುಂಡು ಅಲ್ಪದ ಏರಿಯಾ ಮಾತ ಅಂಚನೆ ಇಪ್ಪುನ ಒಂಜಿ ಚೂರು ಸ್ಪೇಸ್ ಇಪ್ಪುಜಿ ರೆಡ್ ಶರ್ಟ್ ನೈಟ್ ಬರ್ತಿರತ್ತೆ ಹೌದಾ ಪೋಲು ಸಾಮಾನು ಮತ್ತೆ ಸೊಪ್ಪೊಂದಿಲ್ಲ ಇಲ್ಲ ನನ್ನ ವಾಯ್ಸ್ ಖರಾಬ್ ಅದು ನನ್ನ ವಾಯ್ಸ್ ಮಸ್ತ್ ಖರಾಬ್ ಅದ ಕೊನೆ ಲೆಕ್ಕ ಸಿಗಲ್ ರಿಯಲ್ ವಾಯ್ಸ್ ಶಿಯಸ್ ಅಂತ ಇಲ್ಲ ಇಡ್ತೀನಿ ರಂಗೋಲಿ ಕೊಟ್ಕೊಂಡು ನಮ್ಮ ನೋಡ್ದ ಕಲಿಯೋದು ಮೂಲ ಆ್ಯಕ್ಚುಲಿ ದಾದ ಗೊತ್ತುಂಡ ನೀರು ರಡ್ಡ್ ದಿನ ಕೊರ ಬರ್ಪುಂಡು ಅಂಚಾದು ಸುಮಾರು ನಳ್ಳಿ ಮಾತೆರ್ನ ಇಲ್ಲಡ್ಲ ಇಜ್ಜಿ ನಮ್ಮನ ಇಲ್ಲಡ್ ರಡ್ಡ್ ನಳ್ಳಿ ಉಂಡು ಒಂಜಿ ನಮಕ್ ಬೊಕೊಂಜಿ ನಮ್ಮನ ರೆಂಟ್ ಕೊಡ್ತಾತ ಅವು ಇಲ್ಲದಕ್ಲೆಗ್ ರಡ್ಡ್ ನಳ್ಳಿ ಉಂಡು ಬೊಕ್ಕ ಒರಿದಿನಕ್ಲೆಗ್ ಕೆಲವು ಜನಕ್ಕೆ ನಳ್ಳಿ ಅಕಲ್ನ ಏರಿಯಾಡ್ ರೆಂಟ್ ಕೊರ್ಪುನ ಅಲ್ಪ ಉಂಡು ಬಟ್ ಕೆಲವು ಜನ ಇನ್ನು ಮಲ್ಪುವೆರ್ ಎಂಕಲ್ ಅಲ್ಪನೆ ನೀರು ಪತ್ತುವೆರು ಮೂಲು ತೋಜೊಲಿ ನಿಕ್ಲಿಗ್ ನೀರು ಬುಡ್ನೆ ತಕ್ಷಣ ಇಂಚಿದ ಪೈಪ್ ಅಡ್ಡೆ ನಮ್ಮನ ಇಂಚಿದ ಖಾಲಿ ಬುಡ್ನೆ ಅಕಲ್ನ ಸೊ ನೀರು ಪೂರ ಬತ್ತಂಡ ಒಂಜಿ ವೇಳೆ ಇಂಚ ಪತ್ತುವೆರು ಮಾತೆರ್ಲ ಪೂರ ಬಕೆಟ್ ಪಿದೈ ದೀದು ಪೂರ ಸಿಂಟೆಕ್ಸ್ ಪಿದೈ ದೀದು ಪೂರ ಕೊಡಪನದ್ದು ದೀದು ಪಿದೈ ಪೂರ ನೀರು ಜಿಂಜವೆರು ದಾಯಕ್ ಪಂಡ ರಡ್ಡ್ ದಿನ ಕೊರ ಬರ್ಪುನತ ಅಂಚದ ಯಾನು ಫುಲ್ಲು ಮೂಲು ಸಿಂಟೆಕ್ಸ್ ಪೂರ ಪಾಚಿ ಕಟ್ಟದು ಪೋದಿತ್ತುಂಡು ಅವಿನ ಫುಲ್ಲು ದೆಕ್ಕದು ಕ್ಲೀನ್ ಮಲ್ತದು ನೀರು ಪತ್ತಿಯೆ ನೆಕ್ಸ್ಟ್ ನಿಕಲ್ ತೂವೊಲಿ ನೆಟ್ಟೆ ಮಾತ ಇಂಚ ಪೂರ ಕೊಡಪನ ದೀದು ನೀರು ಪತ್ತುವೆರು ಪಂದು ಬೆತ್ತಕಲಿಲ್ಲದಕ್ಕುಲು 5 ರೂಪಾಯಿ ಕೊರ್ದು ನೀರು ಇಂಚನೆ ಪತ್ತುವೆರು ಅಕ್ಲೆಗ್ಲ ನೀರು ಮಸ್ತ್ ಇಂಪಾರ್ಟೆಂಟ್ ಉಂಡತ ಅಂಚಾದ ಮುಲ್ತ ಏರಿಯಾದ ಲೈಫ್ ಸ್ಟೈಲ್ ಇಂಚ ಈಸಿಯಾದ ಲೈಫ್ ಲೀಡ್ ಮನ್ಪುವೆರು ಏನ್ ತಾತ ನಾಷ್ಟಕ್ಕೇನೋ ನಾಷ್ಟ ಏನು ನಾಷ್ಟಕ್ಕೆ ಮುದ್ದೆನಾ ಮಂಗಳೂರು ಯಾಕೆ ಬಂದ್ರಿ ಅಂದರೆ ಮಾಡಿದ್ನಲ್ಲ ನೆನ್ನೆ ಮೊನ್ನೆ ಮಾಡಿದ್ದೆ guys, good morning, welcome back my YouTube channel. I'm so sorry enk voice ಇಜ್ಜಿ ಅಂಚಾದ ನಿಕ್ಲೆಗ್ ಪ್ರೀವಿಯಸ್ ಲಾಗಡು ಒಂಚೂರ್ಲ ವಾಯ್ಸ್ ಕೊರ ತಿಜಿಂಕ್ ಇತ್ತಿನ ಇತ್ಲೆಕ್ಕನೆ ಎಡಿಟ್ ಮಲ್ತುದು ಪಾಡ್ದೆ ಸೊ ಯಾನು ಇತ್ತೆ ಎನ್ನ ಅಜ್ಜಿನಿಗ್ಲು ಮಂಡ್ಯಡುಲ್ಲೆ ಮೂಲು ಈನಿಕ್ ಬತ್ತೆ ಸಡನ್ನ ಪಂಡ ಇಂಚನೆ ಪೂರ ಪಿದಾಡಿಯರು ಊರುಗು ನನ್ನೊಂದಿನ ಎಕ್ಸ್ಟ್ರಾ ಇತ್ತದು ದೇವಸ್ಥಾನ ಪೋಡು ಬಂದೆ ನಂದಿತ್ತ
ಅಂಡ ಪಾಪಾಕ್ಲೆಗ್ಲ ಜಾಸ್ತಿ ಬಂಗ ಚಿಂದು ಬೇಗ ಬಿದ್ದಾಡಿ ఒక ಓಡಿಪೋయింದು ಎನ್ಯ ಅಪ್ಪಗ ಸೀದ ನಮ್ಮ ಇದಕ್ಕೆ ಬತ್ತ ಮಂಡ್ಯಾಗ ನನ್ನ ಅಜ್ಜನಿಲ್ಲ ತೂಕ ನಾಣಿಕ ಅಂಜದು ಸೀದಲೇ ಸತ್ತ ಮೇಲಿನ ಬೆಲ ಬೆಲ ಏನ್ ಸೀದಲೇ ಸತ್ತೆ ಅಂಜದು ಕಾಂಡೆ ರೀಚ್ ಆದು ಬತ್ತದು ಬರ್ನಾಗ ಎರಡು ಮರ ಆತಂಡು ಟಿಫಿನ್ ಮಾತ ತಿಂದು ಚಾ ಮಾತ ಮಂತು ಕೊರಿಯಾನೆ ನೆಕ್ಸ್ಟ್ ಇತ್ತ ಕೈ ಮಂತು ಒಂದಿಲ್ಲ ಸಾಂಬಾರು ರೆಡಿ ಮಂತು ಒಂದಿಲ್ಲ ಸಾಮಾನು ಪದಾರ ಬಂಡ ಇನ್ನು ಮಾತ್ರ ಸೈಡ್ ತೋಳಿ ತಕೊಂಬಂದ್ರಿ ಎಲ್ಲನೂ ಫೇವ್ರೇಟ್ ಮೈ ಫೇವ್ರೇಟ್ ಒಂದು ಫೇವ್ರೇಟ್ ಇಂಕ್ ಎನ್ನ ಅಜ್ಜಿಲ್ಲ ಬತ್ತಂದ ಒಂದಿಜ್ಜೆ ನಿಂಗೆ ಹಾಫ್ನೇಜ್ ಸೊಂಪೇರು ಪೋಸ್ನ ಜಂಗ್ದಿಲ್ಲ ಬೇಗ ಬೇಗ ಅಡುಗೆ ಅವಡಿಂಕ ಕೋಡೆ ವ್ಲಾಗ್ ಯಾನು ಪತಂಜಲಿ ಪಾಡುವೆ ಬಂದಿತ್ತ ಅವು ಮೂರು ನೆಟ್ವರ್ಕ್ ಇಶ್ಯೂಸ್ ಆದ್ರೆ 16 ಗಂಟೆ ಅಪ್ಲೋಡ್ ಆದಾಗ ಥ್ಯಾಂಕ್ ಯು ಸೋ ಮಚ್ ಪಾಡ್ನ್ಯ ಒಂಜಿ 10 ನಿಮಿಷಗೆ ಅಚ್ಪ ವ್ಯೂಸ್ ಆಗ್ತದೆ ಮಸ್ತ್ ಖುಷಿ ಅಂಡ ಸೊ ಇನ್ನು ಮೂಲೊಂದಿನ ಟೈಮ್ ಸ್ಪೆಂಡ್ ಮಾಡ್ಕೊಂಡು ಬಂದಿಲ್ಲ ಎಂಚಿನ ನೀನು ಗೊತ್ತಿಜಿ ತುಕಾಯಿನ ಅಜ್ಜಿಲ್ಲದ ಹೋಮ್ ಟೂರ್ ಅವು ಮತ್ತು ಪೂರ ಮಲ್ಪೇನಿ ಇಲ್ಲಿಗೆ ಸೊ ವಾಯ್ಸ್ ಅಂತ ಡೌನ್ಲೋಡ್ ಅಡ್ಜಸ್ಟ್ ಮಾಡ್ಕೊಂಡೆ ಬೆಚ್ಚನಿಗೆ ಮತ್ತೆ ಪರವಾಗಿಲ್ಲ ಮೊತ್ತನಿಗೆ ಪಲ್ಯ ಹಾಕ್ತಿ ಬೆಚ್ಚನಿಗೆ ಮತ್ತೆ ಪರವಾಗಿಲ್ಲ ಸೊ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಕೊಂಡು 5 ಗಂಟೆ ಕನಸು ಆ್ಯಕ್ಚುಲಿ ದಾದ ಗೊತ್ತಿಲ್ಲ ಎನ್ನ ಬ್ರದರ್ ಪಿದರ್ ಔಟ್ಸೈಡ್ ಡೇ ಏಪಲ ವನಸ್ ಮಲ್ಪುನು ಅಂಚನೆ ರೈಸ್ ಒಂಜಾರು ಮಂತೊಂಬೆರು ಬೊಕ ಸಾರು ಪೂರ ದಾಲ ಮಲ್ಪುಜೆರ್ ಅಂಚದಾರು ಇಲ್ಲದ ಒನಸನ್ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆರ್ ಎಂಕ್ಲೆಲಡ್ ಅಜ್ಜಿಲ್ಲ ಗೇರಣ್ಣ ಬತ್ತನಾರಿಗೆ ಮಸ್ತ್ ಖುಷಿ ಆಪುಂಡು ಪೊಣ್ಣುಲು ಪಂಡ ಅಡಿಗೆ ಪೂರ ಮಂತ್ ಕೊರ್ಪೆರತ ಇಲ್ಲದ ವನಸ್ಸೆ ಎಡ್ಡೆ ಆಪುಂಡು ಅರೆ ಖುಷಿ ಆಪುಂಡು ತಿನ್ರೆಗ್ ಅಂಚದಿ ಯಾನೆ ಔಟ್ಸೈಡ್ದಕ್ ಜಾಸ್ತಿ ಬೊರ್ಚಿ ಯಾನೆ ಮಲ್ಪುವ ಯಾನೆ ಮಂತದ್ ಕೊರ್ಪೆ ಅಂದ್ ಪಂಡೆ ಅಂಚದ್ರ ಮಧ್ಯಾಹ್ನದ ಲಂಚ್ನು ತರಕಾರಿ ಸಾಂಬಾರು ಪೂರ ಮಂತದ್ ಆಮ್ಲೆಟ್ ಹಪ್ಪಳ ಪೂರ ಪಾರ್ದು ಕೊರಿಯೆ ಮಸ್ತ್ ಎಡ್ಡೆಡ್ ವನಸ್ ಮಂತೆರ್ ವೈಟ್ ಬೊಕ್ಕ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ಟ್ರಾವೆಲ್ ವ್ಲಾಗ್ ಪೂರ ಎಡ್ಡೆಡ್ ಬರೋನ್ ಪೋಪುಂಡು ಕೀಪ್ ವಾಚಿಂಗ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ